ನಾಲ್ಕು ರಡ್ಡೆಂದು ಗೆತ್ತದು ಕೊಡ್ತೀನಿ ಇಂಕ ಇತ್ತೆ ಮಸಾಲ ಪೂರ ಪಾಡ್ದು ರೆಡಿ ದಿಯೆ ನಾನು ಎಲ್ಲೇ ಕಾಂಡೆ ಅಂಡವ ನುಂಗರೆ ಪಾಡ್ರೆಗ್ ಅಂಚನೆ ಕಂಚಲದ ಲೆಕ್ಕ ಉಂಟತೆ ಮಣೋಲಿ ಇಜ್ಜೆ ಮಣೋಲಿ ಅವು ಮಸ್ತ್ ಪರಂದು ದಿಪ್ಪರೆ ಬಲ್ಲಿ ಮಣೋಲಿ ಆಪುಂಡು ಬೊಕ್ಕ ಪಪ್ಪಾಯಿ ಆಪುಂಡು. ಹಾಯ್ ಮಾತ್ರೆಗ್ಲ ಗುಡ್ ಮಾರ್ನಿಂಗ್. ಇನಿ ಕಾಂಡೆನೆ ಬ್ಲಾಗ್ ಶುರು ಮಲ್ತೊಂದುಲ್ಲೆ ಇನಿ ಪಂಡ ದೆಂಬಿತ್ತೆ ಮಸ್ತ್ ಲಾಯ್ಕುಂಡತೆ ಅಂಚಾದು ಅಂತ ಸೆಂಡಿಗೆ ಮಲ್ಪುಗ ಬಂದು ಸೆಂಡಿಗೆದ ರೆಸಿಪಿ ಆಲ್ರೆಡಿ ಅನ್ನು ಶೇರ್ ಮಲ್ದೆ ಇರ್ಲ ತೂತು ಜರ ಅಂದಂಡ ತೂಲೆ ಈಗಲೇ ಡೀಟೇಲ್ ಅದು ಆಯ್ತುಂಡು ಎಂಚ ಮಲ್ಪೋಡು ಸೆಂಡಿಗೆ ಬಂದು ಯಾನು ಕರ್ಕೊಂಬಿಡೋದು ಸೆಂಡಿಗೆ ಮಲ್ಪು ಚೂಚೂರು ವೀಡಿಯೋನಿಗೆಲ್ಲ ನೋಡ್ತಿ ಇನ್ನಿಲ್ಲ ಶೇರ್ ಮಲ್ಪೇನು ಬಟ್ ಡೀಟೇಲ್ ಅದು ಬೋಡುಂದಾಂಡೆ ಅನ್ನ ಚಾನಲ್ ದುಂಬೆ ಅಪ್ಲೋಡ್ ಮಲ್ತೇನು ವೀಡಿಯೋ ಅವೆನ್ ತೂಲೆ ಅಂಚನೆ ನನ್ನ ಚಾನಲ್ ನಿಗಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಚೆನ್ನ ಲೈಕ್ಲ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಬಂದು ಇಂಥ ಬ್ಲಾಗ್ನ ಶುರು ಮಲ್ತೊಂದಿಲ್ಲೆ ಪೋಯಿ ನಮ್ಮ ಸೆಂಡಿಗೆ ಎಂಚ ಮಲ್ಪುನ್ ತುಕ ಇನಿ ಏನು ಮಲ್ಪುನು ಕರ್ಕುಂಬುಡದ ಬೂದು ಕುಂಬಳಕಾಯಿ ಉಂಡತೆ ಆಯ್ತಾ ಅವೇನು ಗ್ರೇಟ್ ಮಲ್ತಿತ್ತೆ ಆಯ್ತಾ ಸಂಡಿಗೆ ಮಲ್ಪುನು ಅರಿಲ ನೆತ್ತೆನ್ ಎಡ್ಡೆಡ್ ಅರ್ಕಂಜಿ ದೆಪ್ಪೋಡು ದೆತ್ತದು ಬೊಕ್ಕ ಗ್ರೈಂಡ್ ಮಲ್ಪರೆ ಪಾಡ್ನು ಗ್ರೈಂಡ್ ಮಲ್ಪನಗ ಕರ್ಕುಂಬುಡ ಗ್ರೈಂಡ್ ಮಲ್ಪರೆ ಇಜ್ಜಿ ಖಾಲಿ ಅರಿ ಬೊಕ್ಕ ಮುಂಚಿ ಆತೆ ಪಾಡ್ನು ಬೊಕ್ಕ ಉಪ್ಪು ಪಾಡೋನಲ್ಲಿ ಉಪ್ಪು ಬೊಕ್ಕ ನೆಕ್ಸ್ಟ್ ಎಲ್ಲ ಪಾಡೋಲಿ ಎಂಚ ಬೋಡು ನಮಕ್ ಅಂಚ ಪಾಡೊಂದು ಸಂಡಿಗೆ ಮಲ್ಪೊಲಿ ಕಾಂಡೆನೆ ಶುರು ಮಲ್ತೊಂದುಲ್ಲೆ ಅರ್ಕಂಜಿ ಪೂರ ದೆತ್ತದು ರೆಡಿ ಮಲ್ತೊನು ಒಂದೆತ ಮಿಕ್ಸಿ ಜಾರ್ ಪಾಡ್ದೆ ಉಪ್ಪು ಮುಂಚಿ ಬೊಕ್ಕ ಅರಿ ಒಂದೇನೊಂಚೂರು ಗ್ರೈಂಡ್ ಮಲ್ಪುಗ ಇತ್ತೆ ಗ್ರೈಂಡ್ ಅದು ರೆಡಿ ಆತನ ಕಲರ್ ತುಲೆ ಬ್ಯಾಡ್ಗಿ ಮುಂಚಿ ಪಾಡ್ದಿನತ್ತೆ ಅಂಚ ಕಲರ್ ಶೋಕ್ ಬೈತಂಡು ಒಂದೇನು ಒಂಜಿ ಬಣಲೆ ಪಾಡ್ವೆನು ಬಣಲೆ ಪಾಡ್ದು ಉಂದು ಪಾಡ್ವೆ ಕರ್ಕುಂಬುಡ ಗ್ರೇಟ್ ಮಲ್ತಿತ್ತೆ ಅವೇನು ಪಾಡ್ವೆ ನೆಕ್ ನೀರು ಎತ್ತು ಪಾಡೋಡು ಪಂಡು ಅನ್ನಿಕಲೆ ಪನ್ಪೆ ಇತ್ತೆ ಒಂಜಿ ಅರ್ಧ ಕೆಜಿ ತಾತಿಗೆ ತೊಂದರಡ ಇದು ಒಂದೇನು ಎನ್ ಪಂಡ ಶಾರ್ಟ್ ಆತು ತೋಜುನ್ ಪಂತತೆ ಐಕ್ ಅರ್ಧ ಕೆಜಿ ಅಂಡು ಒಂಜಿ 2.5 ಲೀಟರ್ ದಾತು ನೀರು ಪಾಡೋಡು ಜಾಸ್ತಿ ನೀರು ಪಾಂಡ ಬೇಯ್ತದು ಲಾಯ್ಕ್ ಹಾಪುಂಡು ಇಜನ ಬೇಗ ಗಟ್ಟಿ ಆದ್ ಸೆಂಡಿಗೆ ಸರಿ ಬರ್ಪುಜಿ ಐಕೋಸ್ಕರ ಸೆಂಡಿಗೆ ಮಲ್ಪನಾಗಲ್ಲ ಒಟ್ರಾಶಿ ಮಲ್ತಡೆ ಸರಿಯಾದ ಆಪುಜಿ ಸುರುಟೆ ಗಟ್ಟಿ ಆಪುಂಡು ಬಂದ ಅಡ್ದು ಬೊಕ್ಕನಿಗಳಿಗೆ ಮಲ್ಲ ಕಲ್ಲು ತುಂಡುದ ಲೆಕ್ಕ ಆಪುಂಡು ಒಂದು ತುಲೆಯನ್ನು ಸರಿ ಒಂಜಿ ಪರ್ಫೆಕ್ಟ್ ಅದು ಆತುಂಡು ನೆಟ್ಟು ಒಂಜಿ ಬಬಲ್ಸ್ದ ಲೆಕ್ಕ ರಟ್ಟುಣತೆ ಅದಕ್ಕೆ ಗೆತ್ತು ಜಾವದು ತಿರ್ತಿ ಎರಡು ಸೈ ಗ್ಯಾಸ್ ಅಂಡ್ ಆಫ್ ಮಲ್ತಾರೆ ಎರಡು ಸೈ ತುಲೆ ನಡುಟು ಬರ್ಪುಂಡು ತುಲೆ ಒಂಜಿ ಗುಳ್ಳೆದ ಲೆಕ್ಕ ತೋಜುಂಡತೆ ಅಂಚ ಬನ್ನಕ ಗೆತ್ತಾರ ಡಾಣ್ ಅಲ್ಲಿ ಸೆಂಡಿಗೆ ಪಾಡ್ದಿಲ್ಲ ಆತುಂಡು ನುಂಗರ 2-3 ದಿನ ತಾಗುಂಡು ದೆಂಬುದ ಮಿತ್ತಿಪ್ಪುಂಡು ದೆಂಬು ಲಾಯ್ಕಿತ್ತನ 4 ದಿನಕ್ಕೂ ನಮಗೆ ಗೆತ್ತು ದೀವೊಲಿ ಸಂಡಿಗೆ ಪೂರ ನುಂಗರೆ ಪಾಡ್ಯತೆ ಇತ್ತೆಯನ ಎಂಡ ಕಂಚಲ ಉಂಡು ಕೆಲವು ಕಂಚಲ ಉಂಡು ಅವು ಬಣ್ಣ ಚೇಂಜ್ ಆತನ ಅಂಡ ಒಂದು ಪರ್ದು ದಿನತ್ತು ಕಾಯಿ ಉಂಡು ಗಟ್ಟಿ ಉಂಡು ತೂಜವನ್ನಿ ಕಲೆಗ್ ಇದು ಕಂಚಲಡ್ ಅಂಚ ಬೇತೆನ ಬಡ ತರಕಾರಿ ಏನಲ್ಲಿ ಇತ್ತುಂಡ ಕಂಚಲ ಇಪ್ಪುಂಡು ಮಸ್ತ್ ದಿನ ಬೊಕ ಪರಂದು ಪೋಪುಂಡು ನಿಗಡೆ ತೋಜವ ಎಂಚ ಕಲರ್ ಬೈತನಂದು ಅದ ಗೊತ್ತಾಪುಂಡು ಮಸ್ತ್ ದಿನ ಆಪುಂಡು ಗೊತ್ತುಂಡೆ ಪರಂದು ಪೋಪುಂಡು ವೇಸ್ಟ್ ಆಪುಂಡು ನಮ್ಮ ವೇಸ್ಟ್ ಮಲ್ಪುಂಡು ಬುಡ್ಚಿ ವೇಸ್ಟ್ ಮಲ್ಪಂದೆ ಐಟ್ ಎಂಚ ಅವೆನ್ ಯೂಸ್ ಮಲ್ಪೋಲಿ ಪಂದೆ ಅನ್ನಿ ಕಲಂಟುಗು ಶೇರ್ ಮಲ್ಪೆ ವಿಡಿಯೋ ಕಂಟಿನ್ಯೂ ತೂಲೆ ಬೊಕ್ಕ ಏನ ಸೆಂಡಿಗೆ ಉಂಡತಿಲೆ ಅವು ಇನ್ನಿತಲ್ಲ ನುಂಗುಚಿ ಐಕ್ ದಿನ ತಾಗುಂಡು ಮುಚ್ಚಿ ದೆಂಬು ಕರೆಕ್ಟ್ ಬೋರ್ಡ್ ಆಪುಂಡು ಆತ್ ಟೈಮ್ ಬೋರ್ಡು ನೆಕ್ಸ್ಟ್ ಬ್ಲಾಗ್ಡೆ ಪಂಡ ಸೆಂಡಿಗೆ ನುಂಗಿದ್ದು ಐ ಬೊಕ್ಕ ತೋಜವೆ ಅಂಚನೆ ಬೇತೆ ಸೆಂಡಿಗೆ ನಿಕಲೊಟ್ಟುಗು ಶೇರ್ ಮಲ್ಪೊಡುಂದುಲ ಉಲ್ಲೆ ನಿಕಲ ಸಪೋರ್ಟ್ ಇಪ್ಪೋಡು ಎನ್ನ ಐನಾತ್ ವಿಡಿಯೋ ಶೇರ್ ಮಲ್ಪೋಡು ನಿಕುಲು ಅದಕ್ಕಂಡ ಎಂಕ್ಲ ಒಂಜಿ ಇಂಟ್ರೆಸ್ಟ್ ಬರ್ಪುಂಡು ಜಾಸ್ತಿ ವ್ಯೂಸ್ ಬತ್ತಿಂಡ ಹೊಸ ರೆಸಿಪಿ ಶೇರ್ ಮಲ್ಪುಗ ಬಂದು ಮಸ್ತ್ ಸೆಂಡಿಗೆದ ಐಟಮ್ ಮಲ್ಪರೆ ಉಂಡು ಎಂಕಿ ಈ ಸರ್ತಿ ಅಂಚ ಯಾನು ಇನ್ನೊಂದುಲ್ಲೆ ನಿಕಲ ಉಂಟುಲ ಶೇರ್ ಮಲ್ಪೆ ಬಂದು ಜಾಸ್ತಿ ವ್ಯೂಸ್ ಇತ್ತನೆ ಎಂಕ್ಲ ಶೇರ್ ಮಲ್ಪರೆ ಮಸ್ತ್ ಖುಷಿ ಆಪುಂಡತೆ ಅಂಚ ಇನ್ನೊಂದುಲ್ಲೆ ಚತುಕ ಇನಿತ ಒಂದು ವಿಡಿಯೋಗೆ ಏತ್ ವ್ಯೂಸ್ ಬರ್ಪುಂಡು ಪಂದು ಜಾಸ್ತಿ ವ್ಯೂಸ್ ಬತ್ತುಂಡ ಯಾನ್ ಸುಮಾರು ಸೆಂಡಿಗೆದ ಬೇತೆ ಟೈಪುಡು ನಾ ಪಂಡ ನಮ್ಮ ಹಳ್ಳಿಡೆ ಇತ್ತಿನ ಕುಲ್ಲ ಅತ್ತು ಪೇಂಟೆಡ್ ಇತ್ತಿನ ಕುಲ್ಲ ದೆಂಬು ಒಂತೆ ಕಮ್ಮಿ ದೆಂಬಿತ್ತುಂಡಲ್ಲ ಎಂಚ ಮಲ್ಪೊಲಿ ಪಂದು ಅನ್ನಿಕಲುಂಟು ಶೇರ್ ಮಲ್ಪೆ ವಿಡಿಯೋ ಕಂಟಿನ್ಯೂ ತೂಲೆ ಇತ್ತೆ ನಮ್ಮ ಕಂಚಲ ಉಂಡು ತುಲೆ ಅವೇನು ಎಂಚ ವೇಸ್ಟ್ ಆವೊಂದಿಲ್ಲಕ್ಕ ಯೂಸ್ ಮಲ್ಪೊಲಿ ಪಂದು ಯಾನು ನಿಕ್ಕಲಿಕ್ಕೆ ತೋಜಾವೈತೆ ತುಲೆ ನಲೈನ್ ಕಂಚಲ ಉಂಡು ಕಂಚಲ ಪರಂದದಿ ಲೆಕ್ಕ ತೋಜುಂಡತೆ ನಿಕಲೆಗ್ ಒಂದು ಪಿದೇಡ್ದು ಮಂಜುಲ್ ತೋಜುಂಡು ಗಟ್ಟಿ ಉಂಡು ತುಲೆ ಒತ್ತನಗ ಚೂರ್ಲ ಪರಂದದಿಂಡ ಒಂದು ನಸೆ ಎತ್ತಂಡ ಮುದ್ದೆ ಹಾಪುಂಡು ಅಂಚದಲ ಒಂದಿಜ್ಜಿ ಕಂಚಲ ಲಾಯ್ಕೆ ಉಂಡು
ಇಂಚ ಕಂಚಲೆಪ್ಪುಂಡು ಇತ್ತೆ 2 ದಿನ ದಿಯಡ ಒಂದು ಪರಂದದು ಪೂರ ಹಾಲಾಪುಂಡತಿ ಅಂಚ ಮಲ್ಪುನ್ ಬೊಡ್ಚಿ ನಮ ಒಂದೇನು ವೇಸ್ಟ್ ದಾಯಗ್ ಮಲ್ಪುನು ಬಂದು ಇತ್ತೆ ಒಂದು ಬುಲೆ ಒಂದು ಬೈದುಂಡು ದಿಂಡ ಖಂಡಿತ ಒಂದು ಎಲ್ಲ ಕೆಂಪಾಪುಂಡು ಅದಕ್ಕೋಸ್ಕರ ಕೈಪ್ ಮಲ್ಪರೆಂಡ ಕೈಪ್ಲ ಉಂಡು ನೆನಿತ್ತೆ ಸುರುಟು ಕಟ್ ಮಲ್ತೊನು ನಾನು ಈಗೆಲ್ಲ ಓ ಶೇಪ್ ಬೋರ್ಡ್ ಅಂಚ ಕಟ್ ಮಲ್ತಿಗೆ ತೊನ್ನೆ ಯಾನ್ ರೌಂಡೇ ಮಲ್ಪೆ ಪಕ್ಕ ಈಸಿ ಆಪುಂಡವು ರೌಂಡ್ ರೌಂಡ್ ಮಲ್ಪೆ ಬೊಕ ನುಂಗರ ದಿಯೋರೆಗ್ಲ ಸುಲಭ ಆಪುಂಡು ಬಂದು ತುಲೆ ಪೂರ ಕಟ್ ಮಲ್ತಿಗೆ ತೊಂಡೆ ಒಂಜೆ ಲೆಕ್ಕ ಕಟ್ ಮಲ್ಪಲೆ ಅದಕ್ಕ ಬೇಗ ನುಂಗರೆಲ್ಲ ನುಂಗುಂಡು ಪೂರ ನನ್ನ ಕಟ್ ಮಲ್ತೊನ್ವೆ ಒಂಜಿ ಬೌಲ್ ಪಾಡುಂಡೆ ಸುರುಟಿ ನಮ್ಮ ನೀರ್ ಪಾಡ್ದು ಲುಂಬುಗ ತಯಕ್ ಪಂಡ ಅವಕ್ಕೆ ಉಪ್ಪು ಬೊಕ ಪುಳಿ ಪೂರ ಪಾಡ್ದ ಕುಡೋರೆ ಫ್ರೈ ಮಲ್ಪುನಂಡು ಲುಂಬು ಕಲೆಪೇನು ಅಂಚ ಉಂದೆಕ್ ಲುಂಬುದು ಗೆಪ್ಪರೆಜ್ಜಿ ಅಂಚ ಇತ್ತೇನು ಚೂರ್ಲ ಕ್ಲೀನ್ ಮಂತ್ ಲುಂಬುದು ನೀರು ಅರ್ತಿಗೆತ್ತು ನೋಡು ನೀರ್ದ ಪಸೆ ಪೂರ ಉಪ್ಪುನ್ ಬುಡ್ಚಿ ಅಲ್ಲಿ ಅರ್ತದಿಗೆ ತೊಂದೆ ಇತ್ತೇನೆ ಕೊಂಚೂರು ಮಂಜೊಲ್ದ ಪೊಡಿ ಪಾಡುವೆನು ಐಟೆಡ್ ಬೊಕ್ಕ ಉಪ್ಪು ಐಟೆಡ್ ಬೊಕ್ಕ ಯಾನ್ ಪಾಡ್ನ ಆಮ್ಚೂರ್ದ ಪೌಡರ್ ಪುಳಿ ಪುಂಡತೆ ಪುಳಿ ನೀರು ಲಿಂಬೆ ರಸ ಓ ಪುಲ್ತ ಅಂಶ ಇತ್ತಿನೋ ಏನೆಲ್ಲ ಪಾಡೋಲಿ ನೆಕ್ ಒಂದೇ ಪಾಡೋಡು ಪಂತಲೆಜ್ ಏನು ಪಾಡ್ದು ಮಿಕ್ಸ್ ಮಲ್ತು ದಿಂಡ ಸೈ ಒಂಜಿ ದಿನ ಇಡೀ ದೀಲೆ ಅದಾಗ ಪುಳಿಲ ಉಪ್ಪುಲ ಲಾಯ್ಕಡು ಒಯ್ತೊನುಂಡತಿ ಅಂಚದ್ ನುಂಗದ ಆನಗ ಬೊಕ ಫ್ರೈ ಮಲ್ಪ ಮಸ್ತ್ ಎಡ್ಡೆ ರುಚಿ ಆಪುಂಡು ಐಕ್ ಅದು ಸರಿ ಇಂಚ ಮಿಕ್ಸ್ ಮಲ್ತದ್ದು ಬಾಯಿ ಮುಚ್ಚಿದ ಒಂಜಿ ದಿನ ದೀಯಡ ನಮ ಮೊನದನಿ ನುಂಗರೆ ಪಾಡೋಲಿ ಇಂಚ ಸರಿ ಮಿಕ್ಸ್ ಮಲ್ತೊನ್ಲೆ ಓ ಪುಳಿ ನೀರು ಇತ್ತೆ ನಮ್ಮಡ ಅದೆಲ್ಲ ಎನ್ನಡ ಆಮ್ಚೂರು ಪೌಡರ್ ಇತ್ತಿನೆಟಿ ಅನ್ ಪಾಡುಂಡೆ ಲಿಂಬೆ ರಸ ಇತ್ತಿನ ನಾವು ಪಾಡೋಲಿ ಪುನ್ಕೆತ ಪುಳಿತ ನೀರು ಪಾಡೋಲಿ ಓಲ ನೀರು ಪಾಡುದಿಲ್ಲ ದೀವೊಲಿ ಬೊಕ ನೀರ್ನು ನಮ್ಮ ಜಾಸ್ತಿ ಏನೇನು ಗೂಸುಂಡ ಸೈ ಗೂಸೋಡಾಪುಂಡು ಹೆಚ್ಚು ನೀರು ಬೇತೆ ಪುಳಿ ನೀರು ಪಾಡ್ಯಾಡ ಅಲ್ಲೇ ಬಾಯಿ ಮುಚ್ಚಿ ದೀಪೇನು ಒಂಜಿ ದಿನ ಇಡೀ ಎಲ್ಲೇ ಕಾಂಡ್ಯಾಂಡು ನೀನು ನುಂಗರೆ ಪಾಡ್ರೆ ಇತ್ತೆ ಮಸಾಲ ಪೂರ ಪಾಡ್ದು ರೆಡಿ ದಿಯೆ ನಾನು ಎಲ್ಲೇ ಕಾಂಡ್ಯಾಂಡವ ನುಂಗರೆ ಪಾಡ್ರೆಗ್ ಅಂಚನೆ ಕಂಚಲದ ಲೆಕ್ಕ ಉಂಟತೆ ಮಣೋಲಿ ಇಜ್ಜೆ ಮಣೋಲಿ ಅವು ಮಸ್ತ್ ಪರಂದು ದಿಪ್ಪರೆ ಬಲ್ಲಿ ಮಣೋಲಿ ಆಪುಂಡು ಬೊಕ್ಕ ಪಪ್ಪಾಯ ಆಪುಂಡು ಅಂಚ ಮಸ್ತ್ ಬಗೆ ಆಪುಂಡು ನಮ್ಮ ಉಪ್ಪುಡು ಚೂರು ಪಾಡ್ದು ದಿಂಬುಡು ನುಂಗದಿಂಡ ಮರಿಯಲೊಗು ಫ್ರೈ ಮಲ್ಪರೆಗ್ ಮಸ್ತ್ ಶೋಕ ಆಪುಂಡು ಇತ್ತೆ ಮಸ್ತ್ ತರಕಾರಿ ಆಪಿನ ಟೈಮ್ ಆತಿ ಬೆಂಡೆಲ ಆಪುಂಡು ತರಕಾರಿ ಆಪಿನ ಟೈಮುಡು ನಮ್ಮ ಒಂದೇನು ನುಂಗದ್ ದಿಯಂದಂಡ ಬರ್ಸ ಬನ್ನಗ ತರಕಾರಿ ಇಜ್ಜಿಂದಂಡಲ ಅವೇನು ಕೈಪ್ ಮಲ್ಪರೆಗ್ ಲಾಯ್ಕ್ ಆಪುಂಡು ಅಂಚ ಇನಿಯನ್ ಕರೆಲ ದಿಯೆ ಕಂಚಲ ನೆಕ್ಸ್ಟ್ ತೂಕ ಉಲ ತರಕಾರಿ ಇತ್ತಿಂದಂಡ ಅವೆನ್ಲ ಉಪ್ಪುಡು ಪಾಡ್ದು ನಿಕಲ್ ನೊಟ್ಟುಗು ಶೇರ್ ಮಲ್ಪೆ ಒಂದೇನು ಎಲ್ಲ ಮುಟ್ಟ ಅಂಚನೆ ದೀಪೆ ಒಂದು ದಾದೆ ಗೊತ್ತುಂಡಿ ಒಂದು ಜಾರ್ ಸೆರಮಿಕ್ದ ಜಾರ್ ಉಪ್ಪಡು ಪೂರ ಪಾಡ್ದು ದೀಪತುಲೆ ಐತಾ ಇಂಚುಂಟು ತೋಜಾವ ನಿಕಲೆ ಓಪನ್ ಮಲ್ತದ ಇಂಚ ಬಾಕ್ಸ್ದೆಲ್ಲ ಹಿಡಿತೇನೆ ನಮ್ಮ ಒಲ್ತುಡ ಕನ್ನಾಗ ಸೇಫ್ ಅದು ಕನ್ರೆ ಹಾಕೊಂಡು ಸಮಾಲ್ದು ಕನೋಡ ಹಾಕೊಂಡು ಈ ಚಿನ್ನಂಡ ಕುಡೋನ ಚಾನ್ಸಸ್ ಇಪ್ಪುಂಡು ಬೊಕ ಉಂದಿಯನ್ ರಡ್ಡ್ ಜಾರ್ ಕನ್ಪಾದೆ ಪಂಡ ಎನ್ನ ಮರಣಿದ ಬ್ಲಾಗ್ ತೂಯರತ್ತೆ ಎನ್ನ ಮೆಗ್ದಿನ ಹಸ್ಬೆಂಡ್ ಬೈತಿತ್ತಾರೆ ಎರಡೇನು ಅಕ್ಕ ಕೊಡ್ತೀನಿ ಒಂದು ಜಾರ್ ಮಸ್ತ್ ಶೋಕ್ ಉಂಡತೆ ಎಂಕ್ ಇಷ್ಟ ಇಂಚಿನ ಒಂದು ಸೆರಮಿಕ್ದ ಪೂರ ಅಂಚ ಯಾನು ರಡ್ಡ್ ಕೊರ್ರೆ ಬಂದಿತ್ತೆ ಅದಾಗ ಅಲ್ಪ ಪೂನಗ ಒಂದು ಕಲರ್ ಆತ ಎಡ್ಡೆ ಇತ್ತಿಜಿಗೆ ಅನಿ ಎಡ್ಡೆ ಕಲರ್ ಇತ್ತಿಜಿ ಪಂಡೇರು ಬೊಕ ಒಂದು ರಡ್ಡೆನ್ ಗೆತ್ ಕೊಡ್ತೀನಿ ಮಸ್ತ್ ಸಮಾಲ್ದು ಕನೋಡ ಹಾಕೊಂಡು ಆಂಡ ಮೂಲಿಯನ್ ಮಸ್ತ್ ಕಡೆಟ್ ಕೇಂದಿತ್ತೆ ಸಾಂತ್ ಮಾರಿಡ್ ಬೊಕ ಒಲ್ಲ ಎಂಚ ಜಾತ್ರೆ ಪೂರ ಇಪ್ಪುಂಡತೆ ಮಸ್ತ್ ರೇಟ್ ಬಂದಿಪ್ಪೆರ್ ನೆಕ್ ಯಾನ್ ಕೊಡ್ತೀನಿ ರೇಟ್ 100 ರಡ್ಡೆಗ್ 100 ಅರ್ಕ್ ಒಂಜೆಗ್ 100 ಅಂಚ ಮಸ್ತ್ ಎಂಕ್ ಇಷ್ಟ ಇಂಚಿನ ಪೂರ ಬಾಚನ ಐಕ್ಕೋಸ್ಕರ ಯಾನೆನ್ನ ಅಕ್ಕಡ ಪಂಡ ಎಂಕ್ ಗೆತ್ಕೊರ್ಲ ಪಂದಂಚ ಒಂದು ರಡ್ಡ್ ಸೆರಮಿಕ್ದ ಭರಣಿ ನಮ್ಮ ತುಳುಟು ಭರಣಿ ಪನ್ಪೆನತೆ ಅವು ರಡ್ಡ್ ಗೆತ್ ಕೊಡ್ತೀನಿ ತುಲೆ ಹೆಚ್ಚ ಉಂಡು ಒಂದು ಶೋಕ್ ಉಂಡು ಮಾತ್ರ ನಮ್ಮ ಜಾಗ್ರತೆಡ್ ತೀವೋಡಾಪುಂಡು ದೀವನಗ ಬೊಕ ಗೆಪ್ಪನಗ ನೆತ್ತ ಉಲೈಡ್ ಚವತ್ತವು ಐತ ಕಲ್ಲರೆ ಅಂಚ ನೆಟ್ಲ ಉಂಡು ತುಲೆ ಮಿತ್ತುಡು ವೈಟ್ಡ್ ಅಂಚ ಕಲರ್ಡ್ ಉಂಡು ಎಂಡ ಒಂಜಿ ಯೆಲ್ಲೋ ಕಲರ್ದ ಉಂಡು ಅಂಚ ಎಂಕೊಂದು ಇಂಚಿನ ಮಸ್ತ್ ಇಷ್ಟ ಚೆಂಗಿನ ಅಕ್ಕ ರಡ್ಡೆಂದು ಗೆತ್ತದ್ ಕೊಡ್ತೀನಿ ಎಂಕ್ ನೆಕ್ಸ್ಟ್ ಡೇ ಉಂದು ಕಂಚಲ ಪೂರ ಉಪ್ಪು
ಪುಳಿ ಬೊಕ್ಕ ಮಂಜೊಲ್ ಪೂರ ಪಾಡ್ದಿನ ಮಿಕ್ಸ್ ಆದ್ ಒಯ್ತೊಂದುಂಡು ಮಸಾಲಾನು ಇತ್ತೆ ಒಂದೇನು ಯಾನ್ ಒಂಜಿ ಬಟ್ಟಲು ಪಾಡ್ದು ದೀಪ ಇಂಚತ್ತುಲೆ ಉಪ್ಪನಾದ ದೀವೊಡು ಒಂದೆನ್ನು ದೆಂಬುಡು ನುಂಗರ್ ದೀವೊಡು ಕರೆಕ್ಟ್ ಒಂದು ಒಂಥರ ನುಂಗುದು ಕರೆಕ್ಟ್ ನುಂಗನ ಮುಟ್ಟ ಒಂದೆನು ದೆಂಬುಡು ಟರ್ನ್ ಮಲ್ತದು ಒಂದ್ ಸೈಡ್ ನುಂಗುಂಡ ಕೂಡ ಒಂದ್ ಸೈಡ್ ಟರ್ನ್ ಮಲ್ತದು ದೀದ್ ನುಂಗಾದ್ ಗೆತ್ತು ನೋಡಾಪುಂಡು ತುಲೆ ದೆಂಬುಡು ದೀತೆ ನುಂಗರೆಗ್ ಒಂದು ಒಂಜೆರಡು ಮುಜ್ದೆಂಬು ಬೋಡ್ನೆಕ್ ಸರಿ ನುಂಗುದೈ ಬೊಕ ನೆಕ್ಸ್ಟ್ ಬ್ಲಾಗ್ ಡೇ ಅನ್ನೆ ಪಂಡ ತೋಜಾವೆ ಒಂದು ಎಂಚ ಆತುಂಡು ಬಂದು ಅಂಚನೆ ಒಂದು ಎನ್ನ ರೆಸಿಪಿ ಪುರನಿಕಲೆ ಇನಿತ ಬ್ಲಾಗ್ ಇಷ್ಟ ಒಂಜಿ ಲೈಕ್ಲ ಮಲ್ಪ್ಲೆ ಬೊಕ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂತ ತೂಂದುಲ್ಲಾರ ಸಬ್ಸ್ಕ್ರೈಬ್ಲ ಮಲ್ಪ್ಲೆ ಓಕೆ ಬಾಯ್.